ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ? ಮಾತೆರ್ಲ ಸೌಖ್ಯಂದೆನ್ವೆ ಗೈಸ್. ಸೊ ನಮಲ ಸೌಖ್ಯೊಲ್ಲ ಗೈಸ್. ಕೋಡೆ ನಮ್ಮ ಇಟ್ಟಿ ಚಿಲ್ಲಿ ಮನ್ಪುನೊಂಜಿ ವ್ಲಾಗ್ ಮಂತಿತ್ತೆ. IT ಅನ್ ಪಂದಿತ್ತೆ, ನಮ್ಮನೆಲ್ಲಾಗ ಗೆಸ್ಟ್ ನಕ್ಲು ಬರ್ಪೇರು ಅಂದು. ಗೆಸ್ಟ್ ಮಲ್ತಾರೆ ಏರಾಂಡಲ್ಲ, ಏರ್ ಗೆಸ್ಟ್ ನಕ್ಲು ಬರ್ಪುನೊಂದು ಇಜ್ಜತೆ. ಸೊ ಅಕುಲು ಬರ್ಪುನ ವೀಡಿಯೋ ಮಲ್ದೆ. ಅಕುಲು ಉಂಡತೆ ಎಂತ ಪನಂದೆ ಬೈದಿನವೆ, ಸೀದಾ ಪನಂದೆ ಬತ್ತೀನಿ. ಅಂಚಾದ್ ಯಾನ್ ಅಕುಲು ಬರ್ಪುನ ಓಲ್ತು ದುಬೈಡ್ದು ಬತ್ತೀನಿ. ಏ, ಸೊ ಆಕುಲು ಬರ್ಪುನ ಏನು ವೀಡಿಯೋ ಮಂತಿತ್ತೆ ಗೈಸ್. ಅಂಚ ಅವಿನ ತೂದು ಬಲ್ಲೆ. ಬಿರಿಯಾನಿ. ಅವ ಅಮ್ಮ ಉಪ್ಪಡ ಅಂಚೆನೆ. ಸೊ ಅಂಚಾದ್ ಅಕುಲು ಬರ್ಪುನ ವೀಡಿಯೋ ಮಲ್ದೆ. ಅವಿನ ತೂದು ಬಲ್ಲೆ. ಆತ್ನೆಟ್ ಇಂಕ್ ಒಂಚೂರು ಒಮಂಜುರುಗು ಪಾರುಂಡು. ಯಾನ್ ಒಮಂಜುರುಗು ಪೋದು ಬರ್ಪೆ, ಬೊಕ್ಕ ತಿಕ್ವೆ. ನಿಕುಲ್ ಗೆಸ್ಟ್ ನಕ್ಲೆನ್ ತೂಲೆ. ಗೆಸ್ಟ್ ನಕ್ಲೆನ್ ಗೆಸ್ಟ್ ರೂಮ್ ಉಡ್ದಿತ್ತೆ. ಓಕೆ, ಬಾಯ್ ಗಾಯ್ಸ್. ನಮ್ಮನೆಲ್ಲ ಗೆಸ್ಟ್ ಬರ್ಪೇರ್ ಬಂಡೈತಿ. They ಬತ್ತೀರ್ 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 ಗೆಸ್ಟ್. ಎಬೇ ಮಮ್ಮಲು ಮದಿ ಮಲ್ಲ ಕಾನ್ ಮುಂದುಲಗೆ. ಆಯ್ ಆಯ್, ದಾನೆ ರೈನ್ ಕೋಟ್ ಪಾಡ್ ಬರ್ತೀನಿ. ವರ್ಷತೆ. ವರ್ಷತೆ ನೇ ವೈ ಸಬಾಸ್ ಬಲ್ತೊಂಬ ಇದೊಡಕ್ಕ. ಸೊಂಟ ಪೊಲಿಯು. ಸೊಂಟ ಪೊಲಿಯು. ಅಮ್ಮಮ್ಮ ಕೊಡ್ತೀನ ಗಿಫ್ಟ್ ಪಾಡ್ದೀನಿ ಚಿ. ಒಂದೇ ಅಮ್ಮಮ್ಮ ಕೊಡ್ತೀನ ಗಿಫ್ಟ್ ಡ್ರೆಸ್. ಕಾಜಿ ಒಟ್ಟಿಗೆ ಜಾರ್ಕೋನ್ ಮಲ್ಪ ಲಂಚೇನೆ. ನೈಸ್ ಸ್ಕಿನ್ ಇದಕ್ಕೆ. ವಾವ್, ನೈಸ್ ಡ್ರೆಸ್ ಯಾ. ಶೋಕಂಡು ಬಂಗಾರ. ವಾವ್, ಪೊಳ್ಳುಂಡಿಯ ಬಂಗಾರ. ಎಂಗುಲ್ ಎರಡು ಜನ ಒಟ್ಟಿಗೆ ಬರ್ತೀವಿ ನಾವೇ ಒಮಂಜೂರುಗು. ಕೇಕ್ ಕಂಡ್ರೆ ಆತಯ್ಯ ಎಂಗ್ಲಾಗ ಎಷ್ಟು ಎನ್ನೊಟ್ಟಿಗೆ ಬೈದೀನಿ ನಾನು. ಇಲ್ಲ ಪೋತಿಕ್ಕುವ ಗೈಸ್. ಓಕೆ. ಡೆಕೋರೇಷನ್ ಲೂಟಿಪುರ ಅಂತಾರೆ ಅಲ್ಲಿ ಅವ. ಲೂಟಿಪುರ ಮಂತಂಡ ಡೆಕೋರೇಷನ್ ಅನ್ ಪಿರ ಕೊರ್ಪುನು. ರಿಟರ್ನ್. ಸೊ ಗೈಸ್, ಒಂಜಿ ಇಲ್ಲಿಯ ಇಲ್ಲಿಯಡ್ ಡೆಕೋರೇಷನ್ ಮನ್ಪಕ ಬಂದು ಇಲ್ಲಿ ಡೆಕೋರೇಷನ್ ಸೆಟ್ ಕಂತ. ಫ್ಯಾನ್ ಇಂಚ ಬಂದ ನಾನು. ಅಬ ಮೂಲೆ ಮಲ್ಪುಗ ಅಂದು ಮುಲ್ಪ. ಏ, ಮುಲ್ಪ ಬಚ್ಚಿ ಮುಲ್ಪ. ಆ? ಮುಲ್ಪ. ಅಲ್ಪ ಬೊಡ್ಚ, ಅಲ್ಪ ಲೈಟ್ ಇಜ್ಜಿ ಪಾಪ. ಅಲ್ಪ ಅವ. ಅವಳ ಶೋಕು. ಅಲ್ಲವ. ಬಚ್ಚಿ ಟಿವಿ ಮುಲ್ಪ ಇಕ್ಕಟ. ಎಂಕ್ಲ ಫ್ಯಾನ್ ಪೋತುನ್ ಗೈಸ್. ಐಕ್ ಫ್ಯಾನ್ ಫ್ಯಾನ್ ಕಂದ ಫಿಟ್ ಮನ್ಪುನಕ್ಲು ಇಜ್ಜರೋ. ಎಲ್ಲಿ ಇಕ್ಕಟ ಹಾಕುದು? ತೂಕ, ಟ್ರೈ ಮನ್ಪುಗ. ಸೊ ಹ್ಯಾಪಿ ಕಿನ್ನಿ, ಹ್ಯಾಪಿ ಕಿನ್ನಿ. ಉಗಲ್ ಮುಗಲ್ ಉಂಡು ಗೈಸ್. ಡ್ಯಾನ್ಸ್ ಮಾಡ್ಕೊಂಡಿಲ್ಲ. ಗ್ಲೂ ಕೊಡ್ಲೆ ಮಗ. ಮೂಲ್ ಬತ್ತಲ್ಲ ಒಂಜಿ. ಗ್ಲೂ ಲಕ್ಕುಡತಾ? ಲಕ್ಕುಡು. ಅವು ಟ್ರಾನ್ಸ್ಪರೆಂಟ್ ಅವು. ಏ, ಲಕ್ಕದ ಪತ್ತಿ ಇಂಚ ಒಂದೇ ಪತ್ತಿ ಹಾಕುತ್ತಾರೆ ಗೈಸ್. ಗೋಡೆ ಪೂರ ಪತ್ತಾವನಾಂಡ ಅಂದ್ರೆ ಇಂಚಿಂದ ಟ್ರಾನ್ಸ್ಪರೆಂಟ್ ಗ್ಲೂ ತಿಕ್ಕುಡಾವೆ. ನೆಟ್ ಒಂಥರ ಗ್ಲೂ ಟೈಪ್ ಉಪ್ಪುಂಡು. ಉನೇನು ಪತ್ತದು ಅವಿನ ನಮ್ಮ ಡೆಕೋರೇಷನ್ ಐಟಮ್ ದಾದ ನಾವಿನ ಪತ್ತವಲೆ. ಗೋಡೆಗ್ಲ ಗಲೇಜ್ ಆಪುಜಿ, ಗೊತ್ತುಲ ಆಪುಜಿ. ಇದು ನೀರ್ದಲ ಹಾಕೊಂಡು. ಗೈಸ್ the ಪನೋಚಿಗೆ ಕಾಡೋ. ಮಾಡೋಣ. ಗಾಲಿ ಪಾಡ್ರೆ ಬಂಗಾರ ಒಂದು ಎಂಕುಲು ಒಲೆ ಖುಷಿ. ಯಾವ ಯಾವ? ನನ್ನ ಪಾಡು. Shut up. ಅಜ್ಜಿ ಅಂತ ಬಲ್ಲ. ಅಪ್ಪೇ, ಯಾವ ಅಪ್ಪೆ? ಯಾರಿಗೆ ಪಿಡೆ ಬರೋದು? ಯಾವ ನೀ ನೋಡು. ಅಂಚೆ ಬಿಡ್ರೆ. ಅಬ್ಬೋ. ಉಡಾಂಡ ಗಾಯ್ಸ್, ಒಂದು ಸ್ಟಾರ್. ಜಾಸ್ತಿ ಅಂತ. ಗಾಳಿ ಜಾಸ್ತಿ ಅಂಡ ಅಲ್ಪ ಅಣ್ಣ. ಮಂಜಲ್ ದಿರ ಆಗ್ತದೆ. ದಾದಯ್ಯ. ಡಿಸ್ಟರ್ಬ್. ಆನ್ ಪುಟ್ಪುಜನ ಇಂಕ್ಲೆ ಡೆಕೋರೇಷನ್ ಮಲ್ಪಾರೆ. ಸೊ ರಪ ರಪಕ ಫಿನಿಶ್ ಮಲ್ತದು ಬೊಕ ತಿಕ್ವಾ. ಕಿನ್ನಿನ ಬರ್ಡೇ, ಕಿನ್ನಿನ ಮೇಕಪ್ ಪೂರ ಮಲ್ತು ತಿಕ್ ದಾದಯ್ಯ. ಗೈಸ್, ಮುಲ್ಪ ಅಮ್ಮ ಬಿರಿಯಾನಿಗೆ ಸೆಟ್ ಮಂತೊಂದುಲ್ಲೆರ್ ನೆಟ್ ಪಾರ್ದು. ವೈಟ್ ಪನ್ಪುನು ದಮ್ಮು ದಮ್ಮು ದಿಯರೆ ದಮ್ಮು ದಿಯರೆ ಸೆಟ್ ಮಲ್ತೊಂದುಲ್ಲೇರು ಯಾನ್ ರಪಕ್ಕ ಕಬಾಬ್ ಕಾಯ್ಪಂದು ಕಬಾಬ್ ಪೂರ ಕಾಯ್ತಾಯಿನಿ ಬೊಕ್ಕ ಕಿನ್ನಿನ ಸೆಲೆಬ್ರೇಷನ್ ಮಲ್ಪು ಅಲ್ಪ ಡೆಕೋರೇಷನ್ ಆಂಡ್ ಮುಲ್ಪ ಬೂವಿಯಕ್ಕ ಕಾಟ್ ಕುಲ್ದೇರು ಅಶಿನಿಕ್ಕ ಆಲುಂಜಿ ಎಕ್ಕಾಡು ಉಂತುದಲ್ಲು ಮಲ್ಪುಗ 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 ಬನೋನು ಈ ಬೊಕ್ಕ ಏರು ಈರೆ ನಿಕಲ್ ಪೋದು ಒಂದು ಮಲ್ಪುಳಿಗೆ ಸೆಲೆಬ್ರೇಷನ್ ಯಾ ಕಾಯ್ತು ಪೊಲಿ. ಅಂಕುಲ್ ಸೆಲೆಬ್ರೇಷನ್ ಮಲ್ಪನಾಗ ಈರು ಉಂತುನ ಕಾಯ್ ಒಟ್ಟಿಗೆ ಆಂಡತೆ ನಾನು ಒಂಜಿ ಕಬಾಬ್ ಕಾಯಿ ಆಂಡತ ತೂಲೆ ಬಿನ್ನೆರೆಗೆ ಏತು ಪೂರ ಕಪ್ ಗಮ್ಮತ್ ಎಂಕ್ಲ ಗೆಸ್ಟ್ ನಾಕ್ಲೆಗ್ ಊಟ ತಿಂತಿಲ್ಲಗೆ ಪೊಣ್ಣು ಡ್ರೆಸ್ ಪತ್ತು ಮೈದಲ್ ಪಾಡ್ಜರೆ ಡ್ರೆಸ್ ಪಾಡೋರ. ಎಂತ? ಹ್ಮ್ ಒಡ್ಚಿಂದ ಯಾವ್ಯಾ ನೀರು ಕೊಡ್ಲಪ್ಪ ಲೈಕ್ ಚನ್ನಿ ಮಲ್ಪ ಚಂಗಿ ತಿರ್ಗ್ಲ ಕಿನ್ನ ಡ್ರೆಸ್ ಟಚ್ ಪವೈ ಗೈಸ್, ಓಕೆನಾ? ಮಮ್ಮಿ ಒಂದಿಂಚು ತಿರ್ಗ್ಲೆ ಟರ್ನಾಲೆ ಪಾಪ ಮಮ್ಮಿ ಫ್ಯಾನ್ ಹಿಡಿದ ಕಿಚನ್ ಉಳ್ಳೇರು ಯಾನಂದಿರ ಪಕ್ಕ ಕಬಾಬ್ ಕಾಯ್ತದೆ ಬೊಕ್ಕ ಪೊಯ್ದು ನೀಂಚ ಸೆಟ್ ಮಂದಿರು ದಮ್ ದೀಪಾರ ದಮ್ಗೆ ದೀಪು ಜರ್ಗೆ ಗೈಸ್ ಮಿಕ್ಸ್ ಮಂದಿರು ಆಗಿಟ್ಟು ಚಿಕನ್ ಕರಿ ಉಂಡು ಮಿತ್ತಡ್ ರೈಸ್ ಪೂರ ಪಾಡ್ದು. ಸೊ ಬಿರಿಯಾನಿ ರೆಡಿ. ಡೆಕೋರೇಷನ್ ತುಲೆ ಸಿಂಪಲ್ ಡೆಕೋರೇಷನ್ ಒಟ್ಟಿಗೆ ಬರ್ಡೇ ಗರ್ಲ್ ಒಲ್ಲೆ ಎಂಚಿ ದೆರ್ಪುನ್ಯಾ ಸಿಂಪಲ್ ಡೆಕೋರೇಷನ್ ಕಿನ್ ಇಂಚ್ ಬಲಿ ಡ್ರೆಸ್ ಅಪ್ಪಾಗ ಇಂಚ್ ಬಲಿ ನೇ ಕಿನ್ನಿನ ಡ್ರೆಸ್ ತುಲೆ ಗೈಸ್ ಇಂಕ್ಲ ಯಾವ ಯಾವ ಉಂತುಲೆ ಕಣ್ಣು ಕಿನ್ನಿನ ಡ್ರೆಸ್ ತುಲೆ ಇಂಕ್ಲ ಬುಡ್ಲೆ ಲಂಗ ಬುಡ್ಲೆ. ಕೇಕ್ ಕೇಕ್ ಓಪನ್ ಮಂತೊಂದುಲ್ಲ ಗುರಿ ಮನ್ಪುಂದುಲೆ ಮೂಲು. ಒಂದು ಸೈಡ್. ಅವಂತ್ಲ ಸೈಡ್ ದಿಲೆ ಮಗ. ಮಗ ಮೂವಿ. ಬಾಬಾ ತಯಾರ್ಲಾ. ಬಾಬತ್ತು. ಬೊಕದಾದೆ. ಒಯ್ತ ಫ್ಲೇವರ್ ಮರತತ್ತವು ಬಟರ್ ಸ್ಕಾಚ್. ಮೆಲ್ಲ ಮೆಲ್ಲ ಸೈಡ್ ಇಡ್ಲ. ಒಂದು ದಿಕ್ಕವೆ ಮೊಕ್ಕ ದಿಕ್ಕ ಕಿನ್ನಿ ನೆಪ್ಪ ಹೊಲ್ದಿಲೆ ಇರೇಗ್ಲ ಅಕ್ಕಾಗ್ಲವು ರಡ್ಡು ಜನಕ್ಲ ಮನೀಶ್ ಆಂಟಿ ಕೊರ್ನಿ ಏರು thank you ಬಲ್ಲೆ ಮನೀಶ್ ಆಂಟಿಗ. Yes, okay. Share. ಅವು ಶೇರ್ ಉಂಡು ಗಿಫ್ಟ್ ರಡ್ಡು ಜನಕ್ಲ ಅವು ಇರೇಗ್ಲ ಅಕ್ಕಾಗ್ಲ ಕೇಕ್ ಕಟ್ ಮನ್ಪುಗನೆ. ಹಾ ಕೇಕ್ ಕಟ್ ಮನ್ಪು. ಉಂತಲೆ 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 ಕೇಕ್ ನೈಫ್ ಉಂಡು. ಗಾಯ್ಸ್ ಇದು ಪೊತ್ತುಜಿ ದಾಯಪಂಡ ಅಮ್ಮ ಗೊತ್ತಿಜ ನಿಂಚೆ ಉಲ್ಟಾ ತಿಕ್ಕ ರಂಚಾದ ಪೊತ್ತುಜಿ. Happy birthday to you, happy birthday to you, happy birthday to you Kinni, happy birthday to you. Thank you ಅಲ್ಲೇ thank you ಅಲ್ಲಿ ಫೋಟೋ ಹೇಳು ಪಾಪ ಮಮ್ಮಿಗೆ ಪೋಡಿಗೆ ಅವನಿದ್ದೀನಿ ಪಾಪ ಅದೇ. ಜ್ಯೂಸ್ ಬಂದಿದೆ thank you ಹೇಳಿ. Thank you. ಬಾಯ್ ಕೊಡ್ಲೆ ಬಾಯ್ಗ. ಉಂಟಿಯ ಪಡೆದಪ್ಪ. ಎಸ್ ಮಮ್ಮಿ ಕಾಯ್ತಲ್ಲ ಅಲ್ಲಿ ಸತ್ತಂತು. ಎಸ್ ವಾ. ಆ. Happy birthday Kinni. So guys ದಾದ ಗೊತ್ತುಂಡೆ ಇನಿ ಮುಲ್ಪ ನಮನೆ ಉಪ್ಪುನು ದಾಯಪಂಡ ಜೀಜುಲ ಇಜ್ಜೆರೆ ಜೀಜುಗು ಬೇಲಂಡು ಪಪ್ಪ ಇಜ್ಜೆರೆನ್ನ ಸೊ ನಮಾನಿ ನಾಲ್ಕೈದು ಜನ ಆ ಆ ಕೇಕ್ ಚಾಕ್ಲೇಟ್ಸ್ ಉಂಡತೆ ಚಾಕ್ಲೇಟ್ ಬರ್ಪುಂಡತೆ ಐಕ್ ಹಾಕೊಂಡು ಜನ ಪೆಟ್ ಮನ್ಪುಣ ಇಂತ ಗಿಫ್ಟ್ ಓಪನ್ ಮನ್ಪ್ಲೆ ಮಗ. ಮನುಷ್ಯ ಆಂಟಿ ಕೊಡ್ತೀನಿ ಗಿಫ್ಟ್ ಓಪನ್ ಅನ್ಪ್ಲೆ ಬೇಗ. ಒಂದೊಂದೇ ಡೆಕೋರೇಷನ್ ತಾಲೊಂದುಂಡು ಗ್ರೌಡ್ ಆಕಡೆ ಎತ್ಕೊರ್ಪೇರು ಪೂರ ತಾಲೊಂದು ಪಂಡ ಅವು ಟ್ರಾನ್ಸ್ಪರೆಂಟ್ ಗಮ್ ಉಂಡತೆ. ಮಸ್ತ್ ಮಸ್ತ್ ಪಾಡ್ದಿ, ಚೂರು ಚೂರು ಪಾಡ್ದಿನಿ. ಇಂಕ್ ಪಿರವದ ಇಂಕಲ ಒಂದುಂಡತೆ ಶೀಟ್ ಪೋಪುಣ ಪೋಡಿಗೆಂಡ ಇಕ್. ಸೊ ಲೈಟ್ ಪಾಡ್ದಿನಿ. ಕಿನ್ನಿ, ಹ್ಯಾಪಿ? ಹ್ಯಾಪಿ. ನನ್ನ ಪಂಡ್ರೆಜ್ಜಿ ಬರ್ಡೇ ಸೆಲೆಬ್ರೇಷನ್ ಮನ್ಪರೆ. ನಾನು ದೇವರ ನಾನು ಸ್ವಲ್ಪ ಇರ್ನ ಬರ್ಡೇ. ವೀಡಿಯೋ ಸೋಷ್ಪಲೆ. ಕಣ್ಣು ಮುಚ್ಚಂಡೆ. ಕಣ್ಣು ಮುಚ್ಚುನ ಗೊತ್ತಿದೆ. ಇಷ್ಟ ಅಂಡೆ thank you ಬಲ್ಲೆ ಮುನಿಶ್ ಆಂಟಿಗೆ. Thank you aunty, thank you. ಹ್ಮ್, ಎರಡು ಜನ ಶೇರ್. ನಾನು ಒಂದು ಆನಾಗ ಪೆಟ್ ಹಾಕೊಂಡು ಗೈಸ್. ದೇವರೇ, ಆ ಕೇಕ್ ಒಂದು ಇದಿಲ್ಲ ಬೊಕ್ಕ ತಿನ್ಕ. ನಾನು ಎಂಕುಲು ವನಸ್ ಮಲ್ಪ ಗೈಸ್. ಐತೊಟ್ಟಿಗೆ ನಿನ್ನಕ್ಲು ಎರಡು ಜನ ಪಟ್ಟ ಒಂದು ಪಡು ಎಂಕುಲು ವನಸ್ ಮಲ್ಪ. ಒಂದು ಹಿರೇಗೊಂಜಿ ತೋಷ್ಪಲೆ ನೆಕ್ ಬ್ರೇಸ್ಲೆಟ್. ನಾನು ಇಟ್ಟು ಸುಮಾರು ಬಗ್ಗೆ ಉಂಟು. ಮಕ್ಳಿಗೆ ಫ್ಯಾನ್ಸಿ ಐಟಮ್ ಕೊಡ್ತೀನಿ ನಾನು. ಸೊ ಅಲ್ಲೇ ಕೊಂಚ ಇಷ್ಟ ಅವೆ. ಸೊ ಅಂಚಾದ ಮಕ್ಳಿಗೆ ಗಿಫ್ಟ್ ಬ್ರೇಸ್ಲೆಟ್ ಒಂಜಿ ರೆಡ್ ಪೂರ ರಡ್ಡ್ ಕಂದೇರು. ಇವನೊಂದು ಭುವಿ ತಪ್ಪದಿಲ್ಲ. ಅವು ಅತ್ಯ ರಡ್ ರಡ್ ಇಂದ ಇಂದು ಪೂರ ಇರಗತ್ತು ಒಂದು ಅಕ್ಕಾಗ. ಆ? ಆ, ಮುನಿ ಇನ್ನು ಮಮ್ಮಿ ಕೊಡಿಗೆ, ಮಮ್ಮಿ ಕೊಡ್ಲೆ. ఈనట్టు కలర్ ఇంక ఇంకొందు ఆవప్పు. ಉಪ್ಪಡು ಬಾಬಾ ಇರು. ವೈಟ್ ಅದೇ ಬಾಬಾ, ವೈಟ್ ಕಟ್ಲೆ, ವೈಟ್ ಶೋಕು. అవే. ಹಾ, ಮಂಗಟ ಅವ್ನು ಬಂಡ ಇಂಚ ತೂಲಿ ಭೂವಿ ಬಾರ್ ಚಾಲು ಅವು ಇರೇ. పొడి స్టిక్కర్ ఇంకే మమ్మల్ని పనులు ఒక్కొంದು షేరే మళ్ళీ ఇంక ఇల్లు. ಅತ್ತಟ್ಟು ಅವು ಒಂಜಿರೆಗ್ ಒಂಜಾಲೆಗ್ ಅಲ್ಲಿ ಕೂಡ ಒಂದು ಕ್ಲಿಪ್ ಬೈದು ಮತ್ತೆ ಅಂಚಿಂದಿಟ್ಟು ನೀವು. ఒక ಒಂದು ನಿಕ್ಕಿ ನಡು ಉಂಡು. ತೂಲೆಗೆ. ಬೊಕ್ಕ ಒಂದು ಎಂಕ್ ಒಂದು ಅಲೆಗ್. ಇನ್ನೊಂದು ಚೈನ್ ತುಲೆ, ಕ್ಯೂಟ್ ಉಂಡತೆ ಚೈನ್. ಇನ್ನಟ್ ಪರ್ಪಲ್ ಇಂಕ್ ಅವ ಚಲ್ಲಿ. ಅವು ಚೈನ್ ಇರೆಗ್. Thank you ಬಂದನೆ ಮನೀಶ್ ಆಂಟಿಗೆ. ಮುನಿಶ್ ಆಂಟಿ ಅಲೆಗ್ ಬೊಕ್ಕ ಎಂಕ್ ಶೇರ್ ಅತ್ತೆ. Thank you ಅವೇ ಎರಡು ಜನಕ್ಲ ಎರಡು ಜನಕ್ಲ. ಒಂಜಿರೆಗ್ ಒಂಜಿ ಅಕ್ಕ. ಪರ್ಪಲ್. ಆಂಡ್ ಮಕ್ಕಳ ಗಿಫ್ಟ್ ಓಪನಿಂಗ್ ಆಂಡ್ ನನ್ನ ವನಸ್ ಮಲ್ಪುಗ, ವನಸ್ ಮಲ್ಪುಗ ತಿಕ್ಕಿಗ. ಮಗ ಐಟ್ ಪೂರ ಪಾಡ್ದಿ. ದೆದ್ದಿಲೆ ಇಂಕೊಂದು ಇಷ್ಟ ಅಂಡ್ ಗೈಸ್ ನೆ ಇರ್ನನಿ. ನನ್ನ ಇರ್ ಕೊಡ್ತೀನ ಅಂದು ನನ್ನ ಮುಟ್ಟು ಜಲ. ಮುಟ್ಟುಜಲ. ಮುಟ್ಟು ಅಲ್ಲೇ ಆಯ್ತು ಜಪ್ಪುನು ದಿಕ್ಕಿ. ಮುಳನಿ ಡಾಲ್ ಕೊಡ್ತೈತೆ. ಆ ಡಾಲ್ ದೊಟ್ಟಿಗೆ ಜಪ್ಪುನ್ಗೆ ತಿನ್ನಿಯೋ ಧ್ಯಾನ ಟೋಪದು ಕೊರ್ಪೆ ಕೊಡ್ಲಿ ಕೊರ್ಪು ಜಲ್ ಗೈಸ್ ನನ್ನ. ಸೊ ಅಂಚಿನ ಗಿಫ್ಟ್ ಎಂಕಲ ಒಂಜಿ ತಿಕ್ಕದನ್ನು ಬೊಕ್ಕೊಂಜಿ ತೂಷ್ಪದೆ ಗೈಸ್. ಇದೆ ಕೊರ್ಲಿ ಕೊರ ಇಜ್ಜಿ ದೆಪ್ಪರೆ ಜೈತಲೆ ಪಾಕ. ಇಂಚೆ ಅದು ಗೊಬ್ಬರ ದೆಪ್ಪಲೆ ಇಲ್ಲ ಅಡ್ಲ. ಒಂದೊಂಜಿ ಒಂದೊಂಜಿ ಉಂಡು, ಒಂದೊಂಜಿ ಒಂದು ಇಂಚಿ ಅಂಚಿ ತೋಷ್ಪಾಯರ್ ಇಜ್ಜಿ ಇಂಚಿ ಮಾತ್ರ. ಒಂದು ಬುವಿಗ್ ದೆಪ್ಪಲೆ ಮಗರ್ನ ಡೆಕೋರೇಷನ್ ಬಚ್ಚಾವು. ಬರ್ತ್ಡೇ ಸೆಲೆಬ್ರೇಷನ್ ಹಾಕಿ ಇತ್ತ ಇತ್ತ ಮಗರ್ನ ಆಂಡ್ ಕಿನ್ನಿ. ಬರ್ಡೇ ಲಂಚೇನೆ ಪಾಡೋಡವ. ದಾದೆ ಅಮ್ಮನ ಬರ್ಡೇ ಲಂಚನೆ ಪಾಡು. ಒಂದು ದೆಪ್ಪೋಡು. ಕನ್ನಡ. ಒಂದು ದೆಪ್ಪೋಡು. ಓ ಅಕ್ಕ ಎನ್ನ ವಿಡಿಯೋ ಒಂದುಂಡು. ಆಂಡ್ ಕದೆಲ್ತದ ಆಂಡ್ ನೆ ಕದೆಲುಂಡತ. ಅಂದೆ. ಆಯ್ತು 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 ಉಂಡ. ಚಡ್ಡಿ. ಚಡಿ ಬರ್ದನ ಮೋಲುಂಡತ್ತೆ ಗೈಸ್. ನನಿ ಕಲ್ಪಂಜಿ ಕೂಡ ನಿಂಡು ಪೋದೆ. ಅవి ಎಂಕ ಅಮ್ಮ ಎಂಕ ಅಮ್ಮ ಅಮ್ಮ. ಅಲ್ಲ ನೀ ತುಪ್ಪಡು ತುಲಗೆ ಅಬ್ಬಾ ಕಿರ್ಕಿರಿ ಡಾಕ್ಟಿ ಮಕ್ಕಳ. ಜಾವು ಶೋಕು ಶೋಕೊಂಡು ಮಲ್ಲ ಡಾಲ್ ಹಾಕಾಗೆ ಇಲ್ಲ ಡಾಲ್ ಕಿನ್ನಿ ನೆಂದುಲ ಒಂಜಿ ಡಾಲ್ ಉಂಡು ಒಂದು. ಜಾಮ್ ಪುಡಪ್ಪು ಜಾಮ್ ಪುಡಪ್ಪು. ಒಂದು ಎಂಕ್ ಕೊಡ್ತೀನಿ. ಲಾಸ್ಟ್ ಟೈಮ್ ಅಲ್ಲಿ ಎಂಕಂದು ಕೊಡ್ತೀನಿ. ಇಂದು ಎಂಕ್ಲ ಆಕ್ಚುಲಿ ಡಾಲ್ ಇಷ್ಟವೇ ಮಸ್ತ್. ಸೊ ಅಂಚ ಅದು ಎಂಕ್ ಕೊಡ್ತೀನಿ, ಇಂದು ಎಂಕ್ ಕೊಡ್ತೀನಿ. ಬಟ್ ಎಂಕ್. ನಿತ್ಯ ಮೂರು ಪದ ಒಂದುಲ್ಲ ತುಕೆ ಬಾಬಾ ತೋಪಲೆ ನೆ ಬಾಬಾ ತುಲೆ ಗೈಸ್. ಇದು ಕ್ಯೂಟ್. ಪುಡಪ್ಪು ಜಾಮ್ ಪುಡಪ್ಪು. ಕಿನ್ನಿ ಬಾಬಾ. ಮನಸಂಡ ಪುಡಪ್ಪು ಮನಸಂಡ ಜನ ಪುಡಪ್ಪು ಜಾಮ್. ಹೌದು, ಒಂದು ಮಸ್ತ್ ಒಂದುಲ ಶೋಕ್ ಉಂಡು. ಒಂದೇಡ್ ಲವ್ ಶೋಕ್ ಉಂಡು. ಒಂದು ಶೋಕ್ ಉಂಡ್ಯಾ. ಕಿನ್ನಿನ ಶೋಕ್ ಉಂಡು. ಕಿನ್ನಿ ಬಾಬಾ ಒಂದು ಒಂದು ಎಂಜ ಬಣ್ಣಿ ಮೀದು ಬಚ್ಚಿನ ಬಾಬಾ ಇತ್ತೆ. ಚಡ್ಡಿದುಲೆ ಬಾಲೆದ ಬೋಲ್ದು. ಮುರಾಣಿ ಯಾಂಗ್ ಕೊಡ್ತೀನ ಡಾಲ್ ಚಡ್ಡಿ ಇಚ್ಚಿಂದು ಬುವಿಗೆ ಬೇಜಾರಿತ್ತು ಮಸ್ತ್. ಮುನೆ ಅಮ್ಮ ನೆರೊಂದುಲ್ಲೆ ನಿಕ್ಕದಲ್ಲ ವೇಲೇಜಿಗೆ. ಪೊಣ್ಣುಲೇನೆ ಕೊಡ್ತಾರೆ. ಮಲ್ಲೇಜ್ ಬೊಕೆ ರಾನು ನಿಂಗೊರೋಡ. ಓಕೆ ಮಮ್ಮಿ, ಉಂಕ ಮಮ್ಮಿ ಬಡಾಪು. ಬಂಜಿ ಸೂವರ್ ಪುಣ ಎರ್ಕುದುಂಡು. ಎರ್ಕುದುಡು ಈತ್ ಪೊರ್ತು ನಿಕ್ಕೆ ಎರ್ಕಿ ಜೋಡು. ಭುವಿ ಸಿಯು ಹ್ಯಾಪಿ ಅಂಡೆ. ಹ್ಯಾಪಿ. ಓಕೆ. ಎನ್ನಿ ಎನ್ನಿ ಬಟ್ಟಿ. ಬರ್ಡೇ ಪೂರ ನನ್ನ ಮುಗಿಂಡ ನಾನು ಇದ್ದಿ ನೋ ಬರ್ಡೇ ನನ್ನ. ನೋ ಸೆಲೆಬ್ರೇಟ್. ನೀದ ಬಂಗು. ಆ? ನೀದ. ಆ? ನೀನ ಮಂಪೊಡೊಂಜ ಆನು ಮಂಪು. ಉಯ್, ಓ ಮೊನ್ನೆಗೂ ನಾನು ಹಾಲ್ಡರ್ ಪಂಡ ಹೂವಿನ ಲಾಸ್ಟ್ ಇಯರ್ ವರ್ಷ 10 ವರ್ಷ ಇಂಕುಲು ಹಾಲಿಡ್ ಮಲ್ದೆ ಗೊತ್ತಾಡಿ ಐತ ಫೋಟೋಸ್ ತೂದು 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 ಅಕ್ಕನ ಮಲ್ದರು ಎನ್ನ ಮಲ್ದು ಜರ ಅಕ್ಕನ ಮಲ್ದರು ಎನ್ನ ಮಲ್ದು ಇರ್ಲಲ್ಲ 10 ಇಯರ್ಸ್ ಹಾಲಿಡೇ ಮಲ್ಪುಗ 10 ಇಯರ್ಸ್ ಹಾ ಇತ್ತೆ ಬಡ್ಚಿ ಇತ್ತೆ ಒಂಚೂರು ಬಜೆಟ್ ನಮ್ಮ ಕಮ್ಮಿ ಉಂಡತೆ. ಎನ್ನ ಬಡ್ಡೆ ಮಲ್ತದಾರ ನಿಕುಲು? ಹಾ ಬೊಕ್ಕ ಎನ್ನಲ ವಾಲಿಡೆ ಅವರು ಬಡ್ಡೆ. ಎನ್ನಲ ವಾಲಿಡೆ. ಎನ್ನ ಬರ್ಡೇ ಮಂದರ ಹಾಲ್ಡ್ ಯಾಪ ಸೊ ಇನ್ನಿತ ನಮ್ಮನ ಗೆಸ್ಟ್ ನಾಕುಲ್ ತುಯ್ಯಾರತೆ ಗೈಸ್. ಗೆಸ್ಟ್ ನಾಕಲ್ನ ಬರ್ಡೇ ಪೂರ ಸೆಲೆಬ್ರೇಷನ್ ಆಂಡ್ ಒಬ್ಬೊಂದುಲ್ಲ. ಎಂಕೊಂಜಿ ಪಾಡ್ದು ಕೊಡು. ಕೆಮ್ಮಲಿ ಮಕ್ಕಳಿ, ಕೆಮ್ಮಲಿ ಮಕ್ಕಳಿ, ಕೆಮ್ಮಲಿ ಮಕ್ಕಳಿ. ಅಲ್ಲ ಎಡ್ಡೆ ಉಂಡು ಅಲ್ಲ ಕಾತು ಕಾತು ಬಚ್ಚಿನ್ ಲಾಸ್ಟ್ ಬಂಡಲ ಅಮ್ಮ ಇರ ರೆಡಿ ಆಂಡ್ ಎಂಕೋಜಿ ಪಾರ್ದು ಕೊರ್ಲು ಇರೆ ಬಡಾ ಪೂಜೆ ಮೊಲೆಗ್ ಬಡಾವನ್ ಅದೇ. ಬಿರಿಯಾನಿ. ಆ? ಒಂಜಿ ಇಡ್ಲಿ ಕಿನ್ನಿ ಬಾಬಂದ್ ಹೆಂಗ್ ಕೊರ್ಲೆಪ್ಪ ಹೆಂಗ್ ಕೊರ್ಲೆ? ಎಂಕಲ ಡಾಲ್ ಪೂರ ಇಷ್ಟ ಗೈಸ್, ಮಸ್ತ್ ಇಷ್ಟ ಎಂಕ್ ಡಾಲ್ ಪೂರ. ಎಂಕ್ ಬೊಕಲ ಹೋಗುತ್ತುಂಡೆ ಮೊನ ಮೊಲ್ಲ ಡಾಲ್ ಬರ್ಪುನತಿ ಒಂಜಿ ಇತ್ತು ನೆಂಡ ಇತ್ತು ಉಂಡು ಇತ್ತೆಲ್ಲ ಉಂಡವು ಐನ್ ಅರ್ಧೋಡು ಸರಿ ಆತ ಅವ್ ಮೊನ ಮೊಲ್ಲ ಡಾಲ್ ಬರ್ಪುಂಡು ಎನ್ನಾಕ್ ಮಲ್ಲ ಡಾಲ್ ಐನ್ ಬಂಜಿಂಡು ಬಾಬನ. ಒಂದು ಜೆಪ್ಪೆರೆ ಪೂರ ಖುಷಿ ಆಪುಂಡು ಆ? ಬಾಬನ ಬಂಜಿಂಡು. ಬಂಜಿಂಡು ಮೊಲೆಗ್ಲ ಡಾಲ್ ಬಂದು ಮಸ್ತ್ ಇಷ್ಟ ಅಂದಿ. ಕ್ಯೂಟ್ ಡಾಲ್, ಕ್ಯೂಟ್ ಡಾಲ್. ಹೊರ ಕೊರ್ಲೆ ತೂದು ಕೊರ್ಪೆ ನೆತ್ತಲ ಕೈಕಾರ್ ಪೂರ ಕುತ್ತಾಪುಂಡಿಯಾ ಇನ್ನು ಮರದ ಪೊಕ್ಕಡ ರಟೆ ದಿನ ಅಯ್ಯೋ ನಾನೇ ಒಂಜಿ ಫೋಟೋ ತೆಪ್ಪುಗನೆ ಡ್ರೆಸ್ ಎಂಕ್ ಇಷ್ಟ ಡಾಲು. ಒಂಜಿ ಪಿದೆ ಎತ್ತುತ್ತಾರೆ. ಒಂಜಿ ಪಿದೆ ಫೋಟೋ ತೆಪ್ಪುಗನೆ. ಬಚ್ಚಿ. ದೆಪ್ಪುಗ ಬಂಗಾರು ಫೋಟೋ ತೆಪ್ಪರೆ ಗೈಸ್. ವಾ ಕಿರ್ಕಿರಿ ಒಂಜಿ ಫೋಟೋ ತೆಪ್ಪರೆ ಬರ್ ಪೂಜೆ ಪೊಯ್ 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 ಇರ್ನ ಡ್ರೆಸ್ ದೆ ನೆ ಊರೆಲ್ಲ ಪನೊಂದಿಲ್ಲ ಇರ್ನ ಡ್ರೆಸ್ ಶೋಕೊಂಡಿಗೆ ಒಂಜಿ ಫೋಟೋ ತೆಪ್ಪುಗ. ಬಚ್ಚಿ. ಮಾತೆಲ್ಲ ಪಂಡೇರು ಶೋಕೊಂಡ ತೆಕ್ಕಿ ನಿನ್ನ ಡ್ರೆಸ್ ಓಯ್ ಇಂದ ಬ್ರೇಸ್ಲೆಟ್ ಕೈಟೆ ಹೊಡೋದಿನಿ ಬ್ರೇಸ್ಲೆಟ್ ರಬ್ಬರ್ ಬ್ಯಾಂಡ್ ಲಕ್ಲೆ ಪೋಯ್ ಬಿಡಲೆ. ಚಿಕನ್ ಬಿರಿಯಾನಿ ನೀ ನಮಕ್ ಲಂಚ್ ತೂಲೆ ಚಿಕನ್ ಬಿರಿಯಾನಿ ಎಟ್ಟೆ ಚಿಲ್ಲಿ ಕಬಾಬ್ ಓಕೆ ಎಟ್ಟಿ ಫ್ರೈ ಮಂತಿದ್ದಾವೆ ಚಿಕನ್ ಬಿರಿಯಾನಿ ನೀತು ಪೊಡಂ ಬೈದಲ್ ತಿನ್ನ ಟೇಸ್ಟ್ ಮಂತ್ ಪನ್ಬುವಿ. ತಿಂತಿ. ಬರೀ ಹಿಡ್ದು ದೆಪ್ಪುನಾಗನೆ. ಎಟ್ಟಿ ಎಟ್ಟಿ ತಿನ್ಲೆ ಎಟ್ಟಿ ಸಪ್ರೇಟ್ ತಿನ್ಲೆ. ಸಪ್ರೇಟ್ ತಿನ್ನುಂಡ. ಹ್ಮ್. ಅದೇ ಉಪ್ಪುಗೋರು ಬಾಲೆಗೆ ಆಗಿದೆ. ಚಿಲ್ಲಿ ಎಟ್ಟಿ ಚಿಲ್ಲಿ ಸೂಪರ್. ಶೋಕಾತಲ್ಲ ಸತ್ಯ ಯಾಮಲ್ದಿ. ಈರೆ ಬಂದದಿ. ಎಟ್ಟಿ ಚಿಲ್ಲಿ ಯಾಮಲ್ದಿ ಬಿರಿಯಾನಿ. ಎಂಕಂತು ಸೂಪರ್ ಇಷ್ಟ ಆಯ್ತು. ಬಿರಿಯಾನಿ ಎಡ್ಡೆ ಆಯ್ತದ. ಬಿರಿಯಾನಿ. ಸಿ ಸತ್ಯ ಬನ್ನೋಡು. ಇಷ್ಟ ಆಂಡ್. ಬಿರಿಯಾನಿ ಮೇರ್ ಮಲ್ದಿನಿ ಚಿಲ್ಲಿ ಯಾಮಲ್ದಿನಿ. ಡೆಕೋರೇಷನ್ ಎತ್ತು ದೋಸೆ. ಡೆಕೋರೇಷನ್ ಪೂರ ಮಗರು ಓಕೆ ತಿನ್ಲೆ ತಿನ್ಲೆ ಅವೇ ಈರು ಉನ್ಪು ಜರಯಾ ಓ. ಬೇಬಿ ಡಾಲ್. ಆ. ಬಡ್ಡೆಗಲ್ಲು ಬಡ ಇಜ್ಜಿ. ಬರ್ಡೇ ಗಲ್ಲಿಗೆ ಇಂಕ್ಲ ಬಡವ ಇದ್ದ ಬಾಲೆ ಮತ್ತೊಂದು ನೀಲಿ ಅಂದಾಡು ಯಾನೊಂಜಿ ಬಿರಿಯಾನಿ ಟೇಸ್ಟ್ ಮನ್ಪೆ. ಬಿರಿಯಾನಿ ಮಾತ್ರ ಸತ್ಯ ಪನ್ಪೆ ಗೈಸ್. ಹೋಟೆಲ್. ಹೋಟೆಲ್ ದಲ್ಲ ಕಾತನೆ ಯಾಮನ್ ಪ್ಲೇಟ್ ಸೂಪರ್ ಆಗ್ತದೆ. ಎತ್ತಿ ತೂಕ ಟೇಸ್ಟ್. ಎಟ್ಟು ಚಿನ್ನ ಲೆಡ್ ಹಾಕನು ಗ್ರೇವಿ ಗ್ರೇವಿ ಲೆಕ್ಕ. ಬಿರಿಯಾನಿ ಹೋಟೆಲ್. ಬಿರಿಯಾನಿ ಮಸ್ತ್ ಶೋಕ್ ಆತನು ಬಿರಿಯಾನಿ ಇದಾಗುತ್ತುಂಡು ಯಾರು ತುಪ್ಪನ್ನು ಬೆಚ್ಚ ಮಂತ್ ಪಾರ್ದೀನಿ ಸೊ ತುಪ್ಪದ ಪರಿಮಾಣ ಉಂಟು ಎಟ್ಟೆ ಕೊರೊಂದುಂಡು ಪೀಸ್ಫುಲ್ ಹೇಗೆ ಜ್ಯೂಸ್ ಜ್ಯೂಸ್ ಲೆಕ್ಕ ಪೀಸ್ಫುಲ್ ಬಿಡ್ತೀನಿ ಸೋಗತ್ ಮಮ್ಮಿ ನೆಕ್ ಬೊಕಲ ಒಂದು ದೊಡ್ಡ ಗೈಸ್ ಹಿಂಗೆ ಗೊತ್ತಾ ಕಚಂಬಾರ್ ಕಚಂಬಾರ್ ಇತ್ತು ದೊಡ್ಡ ಬಟ್ ಎಂಕಲ ಮಧ್ಯಾಹ್ನ 1 ಗಂಟೆ ನನಗೆ ಪೂರ ರೆಡಿ ಆಗ್ತದೆ ಏ ಪೂರ ರೆಡಿ ಆಗ್ತದವೆ ಏನ ಮಗಲಿ ಒಂಚೂಪ ಎಂಕೆ ಕಟ್ಕೊಂಡು. ನನಗೆ ಅಮ್ಮಮ್ಮ ಮಂತಿನ ಬಿರಿಯಾನಿ, ಯಾನ್ ಮಂತಿನ ಬಿರಿಯಾನಿ, ಚಿಲ್ಲಿ ಪೂರ ಇಷ್ಟ ಅದಯ. ಅಪ್ಪೆ ಫ್ರೈಡ್ ರೈಸ್ ಮನ್ಪೋನೆ ಡೆಡ್ಡೆ. ಓಕೆ ಗೈಸ್, ಇನ್ನಿತ ನಮ್ಮ ವ್ಲಾಗ್ ಎಂಚಾತ ನನ್ನ ಪಲ್ಲೆ ಗೈಸ್. ಏನು ತಿಂದ ದಿಕ್ವೆ. ಓಕೆ, ಈ ಕಿನ್ನಿನ ಬರ್ಡೇದ ವ್ಲಾಗ್ ಇಷ್ಟ ಆದಿತ್ತನ, ಕುಡೊಂಜಿ ಬರ್ಡೇದ ವ್ಲಾಗ್, ಸೆಕೆಂಡ್ ಬರ್ಡೇ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ, ಓಕೆನಾ? ಗಿನಿ ಪಲ್ಲೆ ತಿಂದಿದ್ದು ಲೈಕ್ ಮನ್ಪ್ಲೆ ಇಂದ ಓಡಿ ಹೆಂಗ್ ಕಟ್ಟಾಡೆ. ಹಾ, ಲೈಕ್ ಮಂಪ್ಲೆ, ಸಬ್ಸ್ಕ್ರೈಬ್ ಮಂಪ್ಲೆ ಎಂಕ್ಲ ಕಿನ್ನಿನ ಬರ್ಡೇದ, ಓಕೆನಾ? ಎಂಕ್ಲ ಸ್ಪೆಷಲ್ ಗೆಸ್ಟ್ನ ಬರ್ಡೇ. ಓಕೆ, ಸೊ ತಿಂದು ಮುಗಿಪೆ. ನನ್ನ ನೆಕ್ಸ್ಟ್ ವ್ಲಾಗ್ ನಮ್ಮ ತಿಗ್ಗ ಗೈಸ್. ಆಟ್ನೆಟಾ, ಬಾಯ್. ಬಾಯ್.